ತುಳುನಾಡದ ಮಾತೆರೆಗ್ಲ ಎಣ್ಣು ಉಡಲ್ ದಿಂಜಿ ಸೋಲ್ಮೆಲು ನಿಖಲ್ ತೊಂದುಲರು ಸುಮಾ ಲೈಫ್ ಸ್ಟೈಲ್ ಯಾನ್ ನಿಖಲ ಪ್ರೀತಿದ ಸುಮಲತಾ ಕರುಣಾಕರ್ ಇನಿ ಯಾನ್ ಡ್ರೈ ಚಿಕನ್ ಮಲ್ತೊಂದುಲ್ಲೆ ಕೆಲವು ನಿಮಿಷಡು ಸುಲಭವಾದ ಮಲ್ತೊಂದಂಚಿನ ಈ ಡ್ರೈ ಚಿಕನ್ ಮಲ್ಪೆರ ಪೊಡಿತನಂಚಿನ ಸಾಮಗ್ರಿಗಳು ಅಂಚನೆ ಎಂಚ ಮಲ್ತೊಳ್ಳಿ ಪಂಪಿನ ಮೆತ್ತೆ ಸುರುಕಾತಿರಿಯೋನ್ಗ ಯಾನ್ ಮೂಲು ಬೋನ್ಲೆಸ್ ಚಿಕನ್ ದೆತೊಂದೆ ನೆಕ್ಕಿತ್ತೆ ಯಾನ್ 3 ಚಮಚದಾದ ಮುಂಚಿತ ಪೊಡಿ ಅಂಚನೆ 3 ಚಮಚದಾದ ಗರಂ ಮಸಾಲ ಪೊಡಿ 3 ಚಮಚದಾದ ಪೆಪ್ಪರ್ ಪೊಡಿ ಪಾಡೊಂದುಲ್ಲೆ 1 ಚಮಚದಾದ ಉಪ್ಪು 1 ಚಮಚದಾದ ಜೀರಿಗೆ ಪೊಡಿ 1 ಚಮಚದಾದ ಕೊತ್ತಂಬರಿ ಪೊಡಿ ಎಲ್ಲ ಪಾಡೊಂದುಲ್ಲೆ ನೆಕ್ಕಿತ್ತೆ ಯಾನು ಒಂಜಿ 2-3 ಚಮಚದಾದ ಎಣ್ಣೆ ಪಾಡೋನ್ವೆ ಓಕೆ ನೆನ್ನಿತ್ತೆವರ ಶೋ ಕಡೆ ಮಿಕ್ಸ್ ಮಲ್ತೊನ್ಗ ಓಕೆ ನೆಕ್ಕಿತ್ತೆ ಯಾನು ಒಂಜಿ ಅರ್ಧ ಗ್ಲಾಸ್ ದಾದ ನೀರು ಪಾಡೊಂದು ಕುಡೋರಣೆಯನ್ನು ಶೋ ಕಡೆ ಮಿಕ್ಸ್ ಮಲ್ತೊನ್ವೆ ನಿತ್ತೆ ಮಿಕ್ಸ್ ಆತನತ್ತೆ ನೆನ್ನಿತ್ತೆ ಯಾನು ಫ್ರೈ ಮಲ್ತೊನೆರ ರೆಡಿ ಮಲ್ತೊನ್ವೆ ನಿಗ್ಲಿಗೆ ಟೈಮ್ ಇತ್ತರ ಒಂಜಿ 10 ನಿಮಿಷ ಬಡ್ದು ಬುಕ್ಕ ಫ್ರೈ ಮಲ್ತೊನೊಳಿ ಇತ್ತೆ ಯಾನು ಮುಂಜಿ ಫ್ರೈ ಪ್ಯಾನ್ ಬೆಚ್ಚಾಯರದಿ ಒಂದೆ ನಿಕ್ಕಿತೆ 2 ಚಮಚದ ತುಪ್ಪ ಅಂಚನೆ 2 ಚಮಚದಾದ ಎಣ್ಣೆ ಪಾಡೊಂದುಲ್ಲೆ ಓಕೆ ನೆನ್ನಿತ್ತೆ ಒರೆಯಾನು ಫುಲ್ ಸ್ಪ್ರೆಡ್ ಮಲ್ತೊನ್ವೆ ಅಂಚನೆ ಮೂಲಿತೆ ಎಣ್ಣೆ ಬೆಚ್ಚ ಅವನ್ ಬೈದೆಂಡು ನೆಕ್ಕಿತೆ ಯಾನು ಮಿಕ್ಸ್ ಮಲ್ತೀರ್ ನಂಚಿನ ಚಿಕನ್ ದಾದ ಉಂಡು ಅವೇನು ಪಾಡೊನ್ವೆ ಓಕೆ ಇತ್ತೆ ನೆಕ್ ನಮ್ಮ ಮುಚ್ಚಲ ಮುಚ್ಚಿದಿರ್ದು 1 ನಿಮಿಷ ಮಟ್ಟ ಇಂಚನೆ ಬೇಯರೆ ಬುಡ್ಕ ಓಕೆ ಇತ್ತೆ 1 ನಿಮಿಷ ಕರಿದೆಂಡು ನೆನ್ನಿತ್ತೆ ಹೊರ ಶೋ ಕಡೆ ಮಿಕ್ಸ್ ಮಲ್ತೊಂದು ನೆಕ್ ಕುಡ ಹೊರ ಮುಚ್ಚಲ ಮುಚ್ಚಿದಿರ್ದು ಇಂಚನೆ ಒಂತೆ ಪೊರ್ತು ಪಂಡ 1 ನಿಮಿಷ ಮುಟ್ಟ ಬೇಯರೆ ಬುಡ್ಕ ಓಕೆ ಇತ್ತೆ ಕುಡೋರ 1 ನಿಮಿಷ ಕರಿತನ ನಿಗ್ಲಿಗೆ ಯಾನಿತ್ತೆ ಮುಚ್ಚಲ್ದೆ ತೋಜ ಒಂದುಲ್ಲೆ ನಿತ್ತೆ ನಮ್ಗೊಂದು ಚೂರು ಡ್ರೈ ಆಗೋಡು ಓಕೆ ನಿತ್ತೆ ಚೂರು ಡ್ರೈ ಆತನತೆ ನೆಕ್ಕಿತ್ತೆ ನಮ್ಮ ಬೇವು ಸೊಪ್ಪನ್ನು ಪಾಡ್ದು ಶೋ ಕಡೆ ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ನಿತ್ತೆ ಚೂರು ಫ್ರೈ ಆರ ಬುಡ್ಕ ಓಕೆ ನಿತ್ತೆ ಚೂರು ಫ್ರೈ ಆತನತೆ ನೆಕ್ಕಿತ್ತೆ ಯಾನು ಒಂಜಿ ಅರ್ಧ ಕಪ್ಪದಾದ ಟೊಮೆಟೊ ಸಾಸನ್ನು ಪಾಡೋನ್ವೆ ನಾನು ನೆನ್ನೂರು ಕುಡೋರು ನಮ್ಮ ಶೋ ಕಡೆ ಮಿಕ್ಸ್ ಮಲ್ತೊಂದು ಇದು ಆಯ್ನಾತ ಡ್ರೈ ಆರ ಬುಡ್ಕ ಓಕೆ ಫ್ರೆಂಡ್ಸ್ ತೊಂದುಲ್ಲರೆ ಇತ್ತೆ ಟೇಸ್ಟಿ ಅದಪ್ಪು ನಂಚಿನ ಡ್ರೈ ಚಿಕನ್ ರೆಡಿ ಆತಂಡು ಮಸ್ತ್ ಟೇಸ್ಟ್ ಅದಪ್ಪು ನಂಚಿನ ಈ ಡ್ರೈ ಚಿಕನ್ ಎಂಚ ಮಲ್ತೊಳ್ಳಿ ಪಂಪಿ ನಿಕ್ಲಿ ತೆರಿಯೋಂಡರತಿ ನಿಕ್ಲಿಕ್ಕೆ ಖಂಡಿತವಾತಲಿ ನಿತ್ತೆನೆ ಈ ವಿಡಿಯೋ ಇಷ್ಟವಾತನ್ ಪಂದೆ ನಿನ್ನೆಯನ್ವೆ ಇಷ್ಟವಾಯಿನಲ್ಲಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಆಯಾರಂತೂ ಮರಪುರ್ಚಿ ಅಂಜನೆ ಎಲ್ಲಿ ತಿಕ್ಕುವೆ ಅನ್ಪುಸ ತುಂಜಿ ವಿಡಿಯೋ ದೊಟ್ಟುಗು ಅಡೆ ಮುಟ್ಟಾಗು ನಿಕ್ಲಿ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್